So, hello guys, welcome back to the new log. So, ಸುಮಾರು ಟೈಮ್ ಅಂಡ್ ಲಾಗ್ ಪಾಡಂದು ಒಂಚೂರು ಫುಲ್ ಬಿಸಿ ಇತ್ತು ನಮ್ಮ ಟೀಮ್ ಆಡ್. ಸೊ ಈ ಸಲದ ಸ್ಪೆಷಲ್ ಪಂಡ ನಮ್ಮನ 20th ಎಂಡಿಂಗ್ ಉಲ್ಲೈ. ಸೊ ಒಂಜಿ ಕಂಬಳ ನಡೆದುಂಡು ಆತನು ಕಂಬಳ ಆತನು. ಸೊ ಬ್ಯಾಂಗ್ಳೂರ್ ಇತ್ತನು ಕಂಬಳ. ಸೊ ಎಂಕ ಪೋರಾತಜಿ ಬಟ್ ನಮ್ಮನ ಟೀಮ್ ಹಿಡಿದು ರಾಹುಲ್ ಪೋಜಿತ್ತೆ. ಸೊ ಅಲ್ತ ಕಂಬಳ ದುಂಬುದ ಅಂತ ಎರುಕುಲ್ಲ ಪ್ರಿಪರೇಷನ್ದ ಕೆಲವು ವೀಡಿಯೋಸ್ ಕ್ಲಿಪ್ಸ್ ಮತ್ತು ಕಡಪುರ್ದಿ ದಾದ ವೀಡಿಯೋಸ್ ಉಂಡು ದಾದ ಕ್ಲಿಪ್ಸ್ ಗೊತ್ತಿಜ್ಜಿಂಕೆ ಐ ಥಿಂಕ್ ಎಡ್ಡೆ ಪುಂದೆನ್ನುವೆ. ಸೊ ಯಾನದಲ್ಲ ಮಸ್ತ್ ಚೆಕ್ ಮಲ್ಪರದಲ್ಲ ಪೋದ್ಜಿ. ಸೊ ಆಯ್ತು ಅಲ್ತೊಂಚೂರು ಭಂಗ ಬತ್ತದ ಕೆಲವು ವೀಡಿಯೋ ಮತ್ತೆ ಕಡಿಪಿದೆ ಬಂಡ ಎಲ್ಲ ಪೋತ್ ನೀರು ತೂವನ್ರ ಅಂದು. ಸೊ ಆ ಬೇತೆ ಟೀಮ್ ದೊಟ್ಟು ಪೋತ್ನ ಇರುಕುಲ್ನ. ಸೊ ಅಲ್ಲಿ ನೀರುಕುಲಂತೆ ತೂವನ್ರ ಅಂತ ಪೋತನು ಐತ ಗ್ಯಾಪ್ ಇಡ ವೀಡಿಯೋ ಮಲ್ತ ಕಡಪುರ್ದೆ ಕೆಲವು ಕ್ಲಿಪ್ಸ್ನು. ಸೊ ಆ ಕ್ಲಿಪ್ಸ್ ಜೇಗಿಲ್ಲ ಪಾಡ್ತೋಪ ಒಂದಿಲ್ಲ. ಸೊ ತೂಲಿ ಬಲಿ ಎಂಚೊಂಡು ತೂದು ಬರ್ಕೊರ ಪೋದು. ಸೊ ಮಾತಾ ವೀಡಿಯೋ ಜೊತೆ ಪಾಡುವೆ ಅನ್ ಪೊರ್ಲು ಮಲ್ತೆ ಎಡಿಟ್ ಮಲ್ತೆ. ಸೊ ಬಲಿ ತೂಕ ಎಂಚ ಪ್ರಿಪರೇಷನ್ ಆತನು ಬಂದು. Is it clear that I still wanna be? I see you, then I am, and I know that I made it clear. I want you to know that I'll be close through the darkest when the sky is getting bright. I'll hold you and never let you go when you're falling. I'll be closer. Jack it up.
ಗೈಸ್ ಮಾತ ಕ್ಲಿಪ್ಸ್ ನಿಕ್ಲಿಗೆ ತೋಪಾಯ ಸೊ ನಿಕ್ಲಿಗೆ ಲಿಸ್ಟ್ ಆದಿ ಪುಂದಿನ್ನುವೆ ಸೊ ಐನಾತ್ ಬೇಗ ಬ್ಯಾಂಗ್ಳೂರ್ದ ಕಂಬಳದ ವೀಡಿಯೋಲು ನಿಕ್ಲಿಗೆ ಬರೋಂದುಂಡು ಸೊ ಏರ್ ಮಾತ ನಮ್ಮ ಚಾನಲ್ ಹೊಸತ್ತ ತೂವೊಂದು ಉಲ್ಲಾರು ಸೊ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುಪೋಲಿ ఒక ಬೆಲ್ ಬಟನ್ ಒಂಜಿ ಪ್ರೆಸ್ ಮಲ್ಪಲಿ ಆಪಣ ನೆಕ್ಸ್ಟ್ ಬ್ಯಾಂಗ್ಳೂರು ಕಂಬಳದ ಪೊರ್ಲದ ವೀಡಿಯೋ ನಿಕ್ಲಿಗೆ ಬರೋಂದು ನಾನು ಮಿಸ್ ಮಲ್ಪಂಜಿಕುಲು ತೋಡೊಂದಾಂಡ ನಮ್ಮ ಚಾನಲ್ಗೂ ಸಬ್ಸ್ಕ್ರೈಬ್ ಮಲ್ಪಡಾಮ್ಡು ಸೊ ಮಿಸ್ ಮಲ್ಪಂದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಗಿತ್ತು ವಿಡಿಯೋ ಗೊಂಚ ಲೈಕ್ ಮಲ್ಪಲಿ ಆ್ಯಂಡ್ ವಿಡಿಯೋನ ಲಾಸ್ಟ್ ಮಾಡೋದು ತೂಯಾರಂದಾಂಡ ನಿಕ್ಲಿಗೆ ಖುಷಿ ಆದಿ ಪುಂದೆನ್ನುವೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್